ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾಡ್ತಾರೆ ಸೌಖ್ಯ ಹಾಸ್ಪಿಟಲ್ ಕಂಡ ಕಾಲಕ್ಕೆ ಏನೇನಪ್ಪ ದೊಡ್ಡ ಹಾಕಿರೋ ನಿಂತಿರುತ್ತೆ ಅಂತ ನಾನು ಬೇಗ ಬಂದೆ ಅಂದ್ಕೊಂಡು ಒಂದು ಸ್ವಲ್ಪ ನಿದ್ರೆಲ್ಲ ಬರೋದು ಏನಪ್ಪ ಕಂಡ ಗಡ್ಡದಿ ನೋಡಬೇಕು ಹಾಸ್ಪಿಟಲ್ ಟಿಪ್ಪನೇ ಕೆಲಸ ಆಗ್ಬೋದು ಅಂಚ ಇನ್ನಿದ್ರೆ ಗ್ಲೂಕೋಸ್ ಪರ ಪಡ್ತು ಟೆಸ್ಟ್ ಪುರ ಮತ್ತು ಬರೀತಿತ್ತು ಗ್ಲೂಕೋಸ್ ಪಡ್ತು ಕುಂದುನಿಯ ಒಂಜಿ ಗಂಟೆ ಬಿಟ್ಟು ಬರಲ ಬಂಡೆ ನಾವು ಟೈಮ್ಗೋಸ್ಕರ ಅಂತ ಅನಿಸ್ತಾರೆ ಆಂದು ನಾನು 5 ನಿಮಿಷ ಈಗ ಕೋಲ್ ಆಗಿಬಿಟ್ಟು ಸ್ವಲ್ಪ ಬಂದ ಹೆಂಗೆ ಚಾಡ್ತಾನೆ ಹೊರತ ನೆತ್ತದಿದ್ದಕ್ಕೆ ದಾಂಡ್ ಏನೇನು ಎತ್ತದಿದ್ದು ಒಂದೇ ರೀತಿ ಮಲ್ಕೋರಂತ ಒಂದು ನೋಡಕೊಂಡಾರ ಒಂದು ರಡ್ನೇ ಸರ್ತಿ ನೆತ್ತದಿದ್ದಕ್ಕೆ ಮುಂಚೆ ಜೀವನ ಪಪ್ಪ ಕುಡಿಯೋದು ಬರ್ತಾಂಡಿ ಕಂಡಕ್ಲೆಗಳ ಬೋರ್ ಆಗ್ತದೆ 1 ಗಂಟೆ ಕುಲ್ಲರ ಬಂದು ಬ್ಲಡ್ ತೆರೀತ ಕೂಡ 1 ಗಂಟೆ ಬಿಲ್ಲೋಡಿಗೆ ಮುಂಚೆ ಈ ಕಡೆ ಪೋನಾರು ಮಧ್ಯಾಹ್ನ ಹಾಕು ನಾನು ಹೆಚ್ಚಿನ ಅಂಶ ಕಡಲ ಅವಳು ಕಡದ ಹಾಲಕ್ಕೆ ಮುಚ್ಕೊಂಡಿದ್ದೇವೆ కొంచెం ಕಡದ ಹಾಲಕ್ಕೆ ಮಾಡಿದ್ದೀವಿ ಕಡ ಹಾಕೊಂಡಿದ್ದೇವೆ ಎಂಕುಲ್ಲ ಹಾಸ್ಪಿಟಲ್ ಪೂರ ಪೋಯ ಹಾಸ್ಪಿಟಲ್ ಹಿಡ್ದು ಬನ್ನಾಗ 1 ಗಂಟೆ ಆಯ್ತಾನೆ ಖಾಲಿ ಬಂಜಿ ಕೂತನದೆ ಏನು ಕಂಚ ಈತ್ ಬಡ ಒಂದಿತ್ತು ಪಂಪನೆ ಕೊರ್ಚಿ ಬನ್ನಾಗ ನಾನು ಇಡ್ಲಿದೆ ತೊಂಬತ್ತೇನೆ ಅದ ಮಂಡಿ ಇಂಕ ಇಲ್ಲಡೆ ಪೋದು ಅಡುಗೆ ಮಲ್ಪನಾತೆ ತಾಳ್ಮೆ ಇತ್ತೀಜೈಗೋಸ್ಕರ ನಾನು ಇಡ್ಲಿದೆ ತೊಂಬತ್ತೆ ಅಂಚ ಇನ್ನೇನು ಶುಗರ್ ಟೆಸ್ಟ್ ಬೊಕ್ಕ ಇನ್ನೊಂದು 2-3 ಟೆಸ್ಟ್ ಪೂರ ಇತ್ತಂಡು ಕೊಡೆ ಸೋನೋಗ್ರಾಫಿ ಇತ್ತಂಡು ಕೂಡ ಎಲ್ಲ ಕೂಡ ಡಾಕ್ಟರ್ ನಡೆ ಪಾರುಂಡು ನಾನಂತೂ ಗಡಿ ಪೂರ ಪಾರತೆ ಅಂಚ ಐದು ಬೊಕ್ಕ ಏನಪ್ಪ ಪಂಡ ಜಿಯಾನೆ ನೀನು ಸ್ಕೂಲಿಗೆ ಲಂಚೇನೆ ಲೆತೊಂಬರ ಆ್ಯಂಪ್ ಹೋಯ್ಜಿತ್ತೆ ಆಯನ ಪೊಪ್ಪನೆ ಪೋಯ್ರು ಡಾಕ್ಟರ್ ಇಂಕೊಂತ ಆರಾಮ್ ಮಲ್ಪರ ಪಂತೀರು ಮಸ್ತ್ ದುನ್ನದ ದೆರ್ಪುನ ಆವಾಡು ಅತ್ತಂಡ ಸಾಕಾಪ್ಲೆಕ್ಕ ಕೆಲಸ ಆವಾಡು ಅಂಚ ಪೂರ ಮಲ್ಪರ ಪೋರ್ಚಿ ಪಂದು ಅಂಚ ಅದು ಪಣ ಮಸ್ತ್ ಇತ್ತೆ ಆಯ್ನ ಹತ್ರ ರೆಸ್ಟ್ ಮಲ್ಪರ ಬಂತೀರು ಅಂಚ ಅದು ಇತ್ತೆ ಇನ್ನು ಜೀವನ ಪೊಪ್ಪೊಲ್ಲೇರು ಅಂಚ ಆರು ಪೋತೀರು ಯಾನ್ ಇನ್ನೊಂದಿಲ್ಲ ನಾನು ಇತ್ತೆ 6 ಕೆಲಸ ಪೋಯ್ಬೇಕು ಎಲ್ಲ ಒಂಜಿ ದಿನ ಇಪ್ಪೀರು 6 ಕೆಲಸ ಪೋಯ್ಬೇಕು ಯಾನೇ ಮಲ್ಪೊಳದು ಅಂಚ ಗೊತ್ತುಜಿ ಯಾನ ಟ್ಯೂಷನ್ ಬಂದು ಮಲ್ಪನೇಟುಲ್ಲ ಜಿಯನ್ನ ದಾದ ಪಂಡ ರಿಸ್ಕ್ ದೆ ತೊನ್ನು ಕೊರ್ಚಿಂದು ಎಂಚಾಪು ಗೊತ್ತು ನಿಂಗೆ ಜಿಯಾನ 9:30 ಅಂದು 6 ಗಂಟೆಗೆ ಟ್ಯೂಷನ್ ಸ್ಕೂಲ್ ಉಡ್ಲೆ ತಾರ್ಪೆ ಆಜಿ ಇಲ್ಲಡೆ ಬಂದು ಆಜ್ ಪತ್ತಾಪುನು ಆಜ್ ಪತ್ತಾನಾಗ ಇಂಕ ನೀರ್ದ ಲೆಪ್ಪೇರು ನೀರು ತಾಗಾರ ಪೋಪತಿ ನೀರು ತಾಗದು ಇದು ಆಜಿ ಪತ್ತ ಆಜಿ ಒಂದು ಆಜಿ ಮುಕ್ಕಾಲು ಮುಟ್ಟೆನ ನೀರು ಹಾಪುನು ಆಜಿ ಮುಕ್ಕಾಲು ಹಿಡ್ದು ಬೊಕ್ಕ ಅಜ್ಜಿ ನೆನಪಿದಾಡ್ಪನು ಆಯ್ನ ಬುಕ್ಸ್ ಪೂರ ತೂದಾನ 7 ಗಂಟೆ ಹಾಕೊಂಡು ಟ್ಯೂಷನ್ ಅಂದು ಆಚೆ ಅಂಚಿ ಬಲ್ಪನ ಪೂರ ಜಾಸ್ತಿ ಹಾಪುನತ್ತೆ ಈಗ ಡಾಕ್ಟರ್ಲ ಪಂಡೇರಿ ಆರಾಮ್ ಮಲ್ಪಲೆ ಏನಲ್ಲಿ ಹೆಚ್ಚು ಕೆಲಸ ಮಲ್ಪೊಡ್ಚಿಂದು ಎಲ್ಲ ಏನೊಂದಿಲ್ಲ ಈತ ನಾನು ಒಂದು ದಿನ ಟ್ಯೂಷನ್ ಬಂದು ಮಲ್ಪುಗ ಅಂದು ಪಾತೆ ಇರ್ದಿಜಿ ಟ್ಯೂಷನ್ ಟೀಚರ್ಡ ದೇ ಪಂಡ ಬಿಟ್ಟು ಡಾಕ್ಟರ್ ನಕ್ಲು ಪನ್ನೆಲಕ್ಕೆ ನೋಡಪ್ಪನತ್ತೆ ಅಂಚ ಐದು ಬೊಕ್ಕ ಏನಪ್ಪ ಪಂಡ ಇನ್ನಿತ್ತ ಮಗಲ್ಲೆ ತಾರ್ಪನ ಡ್ಯೂಟಿ ಅಮ್ಮೇರ್ನ ಆತನ ಅಂಚದಿ ಚಾದಿ ಒಂದು ಇಲ್ಲ ಬಂದಾಗ ಒಂಜಿ ಕಡಕ್ ಚಾದಿ ವರ ಬಂತೇರು ಮೊದಲು ಚಾ ಒಂದುಂಡೆನ್ನ ಅಂಚ ಯಾನ್ಲೀನಿ ಬರ್ತದೆ ಜೆತ್ತದಿನಿ ಸಾಕಾದ ಪೋತುಂಡಿನಿ ಕಾಣ ಬೇಗಲ ಪೋತನತೆ ಬಂಜಿಡ್ಲದ ಅಲೆತ್ತಿ ಚಂಚ ನಾನು ಎಲ್ಲೆಲ್ಲ ಕಾಂಡ ಬೇಗ ಪೋಡ್ದೆ ಬಟ್ ಬೊಕ್ಕ ರಶ್ ಹಾಕೊಂಡು ಅಂಚ ಅದಕ್ಕೋಸ್ಕರ ಕಾಂಡಂತೆ ಬೇಗ ಪೋಡ್ನ ಬೇಗ ಬರ್ರ ಹಾಕೊಂಡು ಒಂದು ಅಂಡ ಕಾಂಡೆ ಎಲ್ಲೆಲ್ಲ ಅಂಚಿನ ನಾಷ್ಟ ಪುರ ದಾನ ಮಲ್ಪರ ಆಪುಜಿ ಏನು ಇನ್ನೊಂದು ಬೈಯರ್ ದಾನ ಮಲ್ಪೋಡು ಮಲ್ತ ದಿನ ಟಿಫಿನ್ ಗಂಡಲ ಪತ್ತೊಂಪೋಲಿ ಅಂತ ಅಂದೆ ತೂಕ ಇನ್ನು ಹಾಕೊಂಡು ಒಂದು ಅಂಚ ಕಷ್ಟದ ಉಂಡು ಕೊಡದ ಟೊಮೆಟೊ ಸಾರು ಉಂಡು ಐನಿ ಸುಧಾರ್ಪೆ ಅಂದೆ ನೀನಿ ಅಂಚ ಏನಪ್ಪ ಚೀಪೆದ ಪುರ ಹೆಚ್ಚ ತಿನ್ನೋಡ್ಚಿನ ಪಂಡೀರು ಅದು ಬೊಕ್ಕ ಇನ್ನು ಶುಗರ್ ಐಟಮ್ ಹೆಚ್ಚ ಪೂರ ತಿನ್ನೋರ್ಚಿಂದು ಇತ್ತ ಮಾತೆರೆಗ್ಲ ಶುಗರ್ ಅತ್ತಂಡ ಏನಂಡಲಿನ ಪ್ರಾಬ್ಲಮ್ ಇಪ್ಪುಂಡೈತೆ ಅಂಚ ಜಿಯನ್ನ ಟೈಮ್ ಮುಡಿ ಎನ್ನ ವಜನ್ ಕಮ್ಮಿ ಇದ್ದೇನೆ ಪಂಡ ಎನ್ನ ತೂಕ ಮಸ್ತ್ ಕಮ್ಮಿ ಇತ್ತೇನೆ ಅಂಚ ಡಾಕ್ಟರ್ ಬಂದಿತ್ತೇರಿ ಇರೇ ನೆತ್ತೇರಿ ಕೊರಡು ಹಾಕೊಂಡು ಅಂಚ ಈ ಸರ್ತಿಲ ಮಸ್ತ್ ಬಚ್ಚಿದೈತೆ ನಾನು ಅಂಚ ಅವು ಪುರದಾಲ ಪಂಜೇರು ಪಂಡ ಎನ್ನ ತೂಕ ಪುರ ಈ ಸರ್ತಿ ಸರಿ ಉಂಡು ಪಂಡ ಏತಿ ಕೊಡುತ್ತೇನೆ ಆತ ಪುರ ಸರಿ ಉಂಡು ಅಂಚ
ಬೊಕ್ಕ ಪೂರ ದೇವೇರ ನಿಮಿತ್ತತೆ ದೇವೇ ನಿಕುಲ್ಲ ಮಸ್ತ್ ಏನು ಮಾತಾಡಲ್ಲ ಪನ್ಪುನ್ ಮಾತಾಡಲ್ಲ ಇಂಕೋಸ್ಕರ ಕೈ ಮುಗಿಲೆ ದೇವರಡ ಪನ್ಲೆ ಓಲೆ ತೊಂದರೆ ಅವನ್ಲೆ ಗೆಡ್ಡೆಡ್ ಪೂರ ಆವಾಡು ಪಂದು ಇಂಕೆಲ್ಲ ಮೂಕೆ ಸಪೋರ್ಟ್ ಪೂರ ಇತ್ತ ನೆಂಕು ನಂಬಿಕೆ ಉಂಡು ಪೂರ ಎಡ್ಡೆಡ್ ಹಾಕೊಂಡು ಒಂದು ಅಂಚ ಚಾಲ ಕೊದ್ದು ಒಂದು ಅದಕ್ಕೋಸ್ಕರ ಏನು 2-3 ದಿನದ ವೀಡಿಯೋನ ಪಾಡ್ದಿಜಿ ಇಂಕೋ ಈತ ಮನಸ್ಸು ಹಾಕೊಂಡು ವೀಡಿಯೋ ಮಲ್ತ ಪಾಡ್ಗ ಅಂದು ಪನ್ನೆ ನಾನು ಇನ್ನೊಂದಿತ್ತೆ ಏನ ಪಾತಿರಂದಿಲ್ಲ ಎಂಕೆ ಗೊತ್ತೊಂದಿಜ್ಜಿ ಕಮೆಂಟ್ಸ್ ಬೈದಂಡು ಐಕ್ ಆನ್ಸರ್ ಕೊಡ್ತಿಜ್ಜಿ ಅವು ಕೊರ್ರೋಂಡು ಐಡ್ ಬೊಕ್ಕ ಕೆಲವನಿಗೆ ನೋಡ್ರು ಪಾತಿರ ಪೂರ ಇತ್ತಂಡು ಇಂಕ್ ಯಾನಿ ಅವು ಪೂರ ವೀಡಿಯೋ ಮಲ್ಪೋಡು ಇನ್ನೊಂದು ಇತ್ತು ನಾನು ಏನಾಗುತ್ತಂಡು ಈ ಟೈಮ್ ಮೂಡ್ ಮಸ್ತ್ ಕನ್ಪುನು ಸುಸ್ತು ಪೂರ ಹಾಕೊಂಡು ಸ್ಕೂಲಿಗೆ ಪೂರ ಬತ್ತಿ ಬೊಕ್ಕ ವೀಡಿಯೋ ಪೂರ ಮಲ್ಪರ ಹಾಪುಜಿ ಬೊಕ್ಕ ಅಂದಿಪ್ಪೈತೆ ಅಂಚ ಇನ್ನಿತ್ತೆ ಇನ್ನೇನು ಚೂರಂಡೆಲ್ಲ ವೀಡಿಯೋ ಮಲ್ತ ಪಾಡ್ಗಾನಿ ಇಂಕ 4 ದಿನ ಅಂಡ್ ಇಜಿ ಇನ್ನೇರು ಮೀರು ಓಡಿಪೋಯಿರಪ್ಪ ಒಂತ ಊರುಡ್ದು ಬಂದಾಗ ದಿನೋಲ ಪಾಡು ನಿತ್ಯರಿತ ಕೂಡ ಓಡೆ ಮೈಕಾಯರಂದೆ ಅಂಚ ಇನ್ನು ಮಧ್ಯಾಹ್ನ ಬಂದಾಗ ನಾನು ಇಡ್ಲಿ ಪತಂಬ ಇದ್ದೇನೆ ಆಯ್ತಾ ಚಟ್ನಿ ಪೂರ ಉರಿದ್ದೇನೆ ಇಡ್ಲಿ ಖಾಲಿ ಆಗ್ತದೆ ಬಯ್ಯಡು ಏನೇನು ಬಾನಲ್ಲಿ ಮೈಪುಗ ಅಂದು ಪಂಡಿಂಗ್ಲೆ ಟಿಫಿನ್ಗೆ ಪತಂಗ ಪೋಲಿಯತಿ ಜಿ ಅನ್ನ ಪುಪ್ಪಾಲ ಬತ್ತೆಂಡ ಅರೆಗ್ಲ ಪಾಪ ಬಡಾವು ಅಂಚ ಜಿಯಾನಿನ ತೂಂದಿತ್ತು ಮಮ್ಮಿ ದಾನೆ ಬೈಜೇರು ಅಂಚಪುರಿನ ಕತೆ ಬೇರೆ ಫ್ರಿಡ್ಜ್ ಇರ್ತಿದ್ಬೇಕ ನಿಮಿಷ ಕೊಲ್ತಕ್ಕ ಬನ್ನಿ ನಾ ವೀಡಿಯೋ ಮಲ್ಪರ ಹಾಕೋಣ ನಮ್ಮನ್ನೆಲ್ಲ ಮಗೆಲ್ಲ ಏರ್ಲೆ ತಾತೇನೆ ಸೂಟ್ ಕೇಸ್ ಬತ್ತ ಆತ್ಲೆ ಕವರ್ ಒಂದಿಲ್ಲ ರಥ ಜಿಯಾ ನೀನು ಮಮ್ಮಿ ಬರ್ಪೇರು ನೀನಾ ನೀ ಹಾಂ ಇನಿ ಬಾಲೆ ಪಾಪ ಕಾಂಡೆಡ್ ದೊಕ್ಕಲು ಇದ್ದಿಜರತ ಮಮ್ಮಿ ಸ್ಕೂಲು ಬಾರ ಸಾಕಾಂಡ ಹಾಂ ಇನಿ ಇಂಕ್ಲೇನ ಬಾಸ್ ಮ್ಯಾಗಿ ಮಂತು ಪುರೊಂದುಲ್ಲೇರು ಹೆಂಗೆ ಕತ್ತು ಮಗಕ್ಕೆ ದಾದ ಬಂಡ ಸ್ಕೂಲ್ ಬತ್ತನ ಹತ್ರ ಅದೇ ಏನಡಲ್ ತಿನ್ರ ಬೋರ್ಡು ಒಂದು ಹೆಂಗೆ ತಿನ್ರ ಇಜ್ಜಿ ಅಂಚ ಅದು ಯಾಮಲ್ ಪರಕೊಂಡವು ಎಂಕ್ಲ ಬೊಕ್ಕ ಬಾಯಿಗೆ ಹೋಗ್ಕೊಂಡ ಅದಕ್ಕೋಸ್ಕರ ಈ ಜನ ಬನ್ನಿ ಅಂಚ ಅಡ್ಡಿಟ್ಟಿಲ್ಲೈತೆ ಆಯ್ಕು ಅದಕ್ಕೋಸ್ಕರ ಬರೋಂದಿಜ್ಜೆ ಹೆಂಗೆ ತೆಮ್ಮ ಶುರು ಆತೇನೆ ಡಾಕ್ಟರ್ ನಡೆ ಹೆಂಗೆ ತೆಮ್ಮ ಉಂಡೊಂದು ಡಾಕ್ಟರ್ ನಡೆ ಪೋಪತ್ತೆ ಡಾಕ್ಟರ್ ನಲ್ಪ ಪಾರ ಇಪ್ಪುನಪ್ಪಾಗ 2 ದಿನ ತೆಮ್ಮ ನಿಜ ಓಡೆ ಪೋಪು ನೊಂದಿಜ್ಜೆ ಇನ್ನಿಲ್ಲ ಕೋಡೆಲ್ಲ ಪೋಯತ್ತೆ ಡಾಕ್ಟರ್ ನಲ್ಪ ಅಲ್ಪ 2 ದಿನಲ್ಲಿ ಇದ್ದಿಜ್ಜಿ ಎಲ್ಲ ಡಾಕ್ಟರ್ ನಡೆ ಪಾರಿಜ್ಜೆ ನೀಪಲ್ಲಿ ಪೋಪತ್ತೆ ಬೇತ ಡಾಕ್ಟರ್ ನಡೆ ಪಾರಿಪ್ಪುನು ಇನ್ನು ಶುರು ಆತೇನೆ ತೆಮ್ಮ ಈ ತೆಮ್ಮೋಗ್ಲು ಹೆಂಗೆ ವಾನ ಮಂಡ ಕಣ್ಣು ಕಟ್ಟೆಂದು ಗೊತ್ತಾ ಒಂದಿಜ್ಜೆ ಹೆಂಗೆ ನಿಜ ತಲೆ ಎನ್ನ ಕಂಡನಿ ಇಂಚು ಬಲ ಖಾಲಿ ಮಗಕ್ಕೆ ಮಾತ್ರ ಮ್ಯಾಗಿ ಚಲೋ ಮಗಕ್ಕೆ ಮಾತ್ರ ಮ್ಯಾಗಿ ದೈಗೆ ಲೆಕ್ಕ ಒಂದು ಚಮಚ ಪಾಡ್ಲಿ ತಿನ್ನಲಿ ಅದೇ ಮ್ಯಾಗಿ ಪುರ ಚೀಪೆ ಉಂಡು ಮಹಾರಾಜಾಗೆ ಇಂಕ್ಲ ಮಹಾರಾಜಾಗ ರೆಡಿ ಮಾಡ್ಕೊಂಡಲ್ಲಿ ರೆಡಿ ಆಂಡ್ ಮಗಕ್ಕೋಸ್ಕರ ಇಂಕೊಂಚ ಚಮಚ ತಿಂಡ್ರೆ ಪಂಡಿದೆ ಪಂಡ ಮಗಕ್ಕೊಲ್ಲ ಬಂಜಿದೇನೆ ಅಂಡ ಅದಕ್ಕೋಸ್ಕರ ಒಂದು ಚಮಚ ಆಸೆಗೋಸ್ಕರ ತಿನ್ನೋಡಿಗೆ ಅಂಚ ಯಾನು ಪಂಡ ತಿನ್ಪು ಜಿನ್ನಿದ್ದೆ ಪಗೋರ ಚುಚ್ಚು ತಿನ್ಪುನು ಮನಸ್ಸಾಪು ಜಂಕಿತ ಖಾರ ಅವನು ತಿನ್ನೋಡು ಒಂದು ಪಂಡ ಸ್ವೀಟ್ಲ ಹೆಚ್ಚ ತಿನ್ನೋಡು ಒಂದು ಆತ ಆಸೆ ಎಲ್ಲ ಹಾಕುದು ಅಂಚ ಹಾಂಡ್ ಮ್ಯಾಗಿ
ನಾನು ಇತ್ತೆನ್ನ ಹೆಂಗೆ ಕಿಚನ್ ನನ್ನ ಕೆಲಸ ಉಂಡು ನನ್ನ ಮುಖ ಹೇಳ್ತಿದ್ದೆ ಕಡಪುರೋಡು ನೀರೊಂದು ಜಾಗೆಲ್ಲ ಜಿಯಾನಿ ಹೋಮ್ವರ್ಕ್ ಮಲ್ಪಾರ್ಲುಂಡು ನಾನು ಹೋಮ್ವರ್ಕ್ ಪೂರ ಬೊಕ್ಕನೆ ಮಲ್ಪದ ಬಿಚ್ಚಿದ್ದೆ ಯಾನ್ ಬಾಯ್ ಕೊಡ್ಪಾರ ಬಾಯ നല്ല സ്വാർത്ഥ്യ ಒಂದು ತಿಂದದ ಏರ ಗ್ಲಾಸೆ ಪೂರಂದು ತುಳಿ ಒಂಜಿ ಚಮಚ ಮಾಡಿ ಯಾನ್ ಮೇಲೆ ಬಾಯಿ ಕೊಡ್ತೇನೆ ಮಲ್ಲ ಬಾಯಿ ಮಲ್ಪರ ಫೋನ್ ತೂನಾಗ ಒಂದು ಈತೆ ಮಾಡ್ದು ಕೊಡ್ತೇನೆ ಈಗಲೇ ವೀಡಿಯೋಡ್ ಮಾತ್ರ ಗಮ್ಮತ್ತು ತೋರಿಸಿದ್ದು ಮುಂದೆ ನಿಜ ಮಲ್ಲೆ ಮುಂದೆ ನಾನು ಆಸೆ ಮಾಡುವೆ ಆಸೆ ಬೂರು ನಿಮ್ಗೆ ಕೊರ್ನ್ಯ ಅಲ್ಲ ಮಗಕ್ಕೋಸ್ಕರ ಮಾತ್ರ ಇದು ಗೊತ್ತಂಕಿ ಜಿಂದಲ್ಲ ಆಯ್ತು ಎಂದಿಟ್ಟು ಆಯ್ ಹೋಯ್ತು ಇರದೆಪ್ಪಲೆ ಚಪ್ಪುರ ಕತೆ ಎಂಕಲ್ನ ಈ ಬಾಸ್ ಒಂದು ಜಿಲ್ಲಾಡಿತ್ತೇನೆ ನಿಂಗೆ ಒಂದು ಮಸ್ತ್ ಹೆಲ್ಪ್ ಆಗ್ಬೋದು ದಾದ ಪಂಡ ಕೆಲಸ ಹೋಗಬಾರ್ದು ಅತ್ತಂಡ ಏನಲ್ಲ ಟೆನ್ಷನ್ ಪೂರ ಮಲ್ತು ಅವ್ನು ಕುಲ್ಲರ ಬಿಟ್ಪುಜೀರು ಪಂಡ ಏನ ಮತ್ತೆ ತೆಲ್ತೊಂದು ಪತ್ತೊಂದು ಖುಷಿ ಹಾಕೊಂಡು ಈಜಿನ ನೋಡ್ತಿ ಎತ್ತನ ಎನ್ನದು ಟೆನ್ಷನ್ ಏನು ಆಂಡಲ್ಲ ಮಲ್ತೊಂದು ಮೇತೆ ಪಂಡ ಏನು ಹೆಚ್ಚು ಆಲೋಚನೆ ಮಲ್ತು ಒಂದು ಪೂರ ಕುಲ್ವೆ ಅಂಚ ಸಪೋರ್ಟ್ ಬೋರ್ಡ್ ನಮ್ಮ ಕಣ್ಣನೇ ಇರಲಿಲ್ಲ ಮಸ್ತ್ ಸತ್ತಿಲ್ಲ ಪನ್ಪೆ ಪುಗಾರ್ನು ಉಂಡತಿ ನಿಜ ಪನ್ಪೆಯನ್ನು ಈ ಟೈಮ್ ಉಂಡತಿ ಮಸ್ತ್ ಮದಪ್ಪರ ಆಪುಜಿ ಜಿಯನ್ನ ಕೊಟ್ಟು ನಾನು ಮಸ್ತ್ ಹಿಂಗೆ ಸಾಥ್ ಕೊಡ್ತೀರ ಹಾಸ್ಪಿಟಲ್ ಅಂಚೇನೆ ಬ್ಲಡ್ ಪೂರ ದೆಪ್ಪರ ಬರ್ಪೇರತ್ತೆ ಕೈತ ಬ್ಲಡ್ ಪೂರ ದೆತ್ತೊಂದಿತ್ತೇರತ್ತೆ ಎನ್ನ ಬೇರೆ ಬರೊಂದಿತ್ತೇರು ಅಕ್ಕಳು ಪೂರ ಸೂಜಿ ಕುತ್ತೇರಂದೆ ತೂವರ ಪಂಡ ಗೊತ್ತಿಪ್ಪನಿಕ್ಲಿಗೆ ಓರರ ಬೇತೆ ಪೂರ ಹಾಸ್ಪಿಟಲ್ಲೆ ಯೋರಿಯಾ ಕುತ್ತಿ ಮೊರಿಯಾ ಕುತ್ತುವೇರನ್ ಪೂರ ಪನ್ಪೇರತ್ತೆ ಅಂಚ ಅದಕ್ಕೋಸ್ಕರ ಯಾನು 2-3 ಸರ್ತಿನ ಬ್ಲಡ್ ದೆಪ್ಪರ ಪೋನಗಲಿನ ಬಿರಿಯಾನಿ ಬರೊಂದಿತ್ತೇರು ಅದಕ್ಕೆ ಏನು ಮಂತನ ಕಡೆನ ನಮ್ಮನೊಟ್ಟು ಡಿಪ್ಪನಾಗ ನಮ್ಗೆ ಹೋಯ್ಕಲ ಟೆನ್ಷನ್ ಇಪ್ಪುಜಿ ಅಂಚ ಎಂಕಲ ಖುಷಿ ಬಂದಿತ್ತೇನೆ ನಾನು ಪಂಡ ಎಟ್ಲೀಸ್ಟ್ ಈತ ಪೂರ ಅಬ್ಸರ್ವ್ ಮಲ್ಪೇರತ್ತ ಎನ್ನ ವಿಷಯ ಒಂದು ಅಂಚ ಕೊರಿಯದ ಟೆನ್ಷನ್ ಮಾಡಿ ತಿನ್ಕ ಉನಕ್ಕೆ ಎಲ್ಲಿ ಚಮಚ ನಿಮ್ಮ ಯಾವಂದಿ ಒಂದು ತಿಂಗಳು ಎಲ್ಲಿ ಚಮಚ ನಿಮ್ಮ ಯಾವ ಮಲ್ಲ ಚಮಚನೆ ಟಿ ವಿ ದೀತೆ ಕುಲ್ತಂತಲೇ ಏನು ಕುಲಂದು ತೋಪುನ ಊರು ಪೋಪುನ ವೀಡಿಯೋಲೇನು ಪೂರ ಬಸ್ ಇಟ್ಟು ಪೋಪುನ ಟ್ರೈನ್ದು ಪೋಪುನ ಪೂರ ಅಂಚ ದಾದಪ್ಪ ಅಂಡ ನೆಕ್ಸ್ಟ್ ಎಂಕ್ಲೆ ಪಾರಂಡತ್ತೆ ಊರು ಗೈಕೋಸ್ಕರ ಎಂಕ್ಲೆ ಹೆಚ್ಚ ಬೆದ್ರದ ವೀಡಿಯೋ ತೂಪ ಹಾಡೊಂದು ವೀಡಿಯೋ ಪೂರ ಖುಷಿ ಆಪುನ ತೂವಾರ ಪೂರ ಅಂಚ